ಪಾಲ್ಗೊಳ್ಳೇರು ಶ್ರೀಯುತ ಬೋಜ ಮೂಲ್ಯ CEO ಸಮಾಜ ಸೇವಾ ಸಹಕಾರಿ ಬ್ಯಾಂಕ್ ದಯಮಂತದ ಬೋಜಾನೆ ಮಿತ್ತ ಚಾವಡಿಗೆ ಬರಡು ಪ್ರಾರ್ಥನೆ ಇತ್ತೆ ನಿಖಿಲ್ ಬುಷಿ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಮೇಯಿ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಆದಿಡೆ ಪೂಜೆ ದವೋ ದೇವರೇ ಆದಿಡೆ ಪೂಜೆ ದವೋ ದೇವರೇ ಲೋಕೊರ್ಮೆ ಸುಗಿ ಪುದ ಗಣದೇವರೇ ಲೋಕೊರ್ಮೆ ಸುಗಿ ಪುದ ಗಣದೇವರೇ ಮೈ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ದೇವೈರೇನ ಉಡಲೊರುಮೆ ಎಂಕ್ಲು ಲೆಪ್ಪುವಾ ಭಕ್ತಿಡೆ ಇರೆ ಸುಗಿಪು ಎಂಕ್ಲು ಮಲ್ಪುವ ದೇವೈರೇನ ಉಡಲೊರುಮೆ ಎಂಕ್ಲು ಲೆಪ್ಪುವ ಭಕ್ತಿಡೆ ಇರೆ ಸುಗಿಪು ಎಂಕ್ಲು ಮಲ್ಪುವ ನಾಟಕ ಉಚ್ಚಯೋನು ದುಂಬುಂತೊಂದು ಗೆಲ್ಪಾದು ಕೊರಡೀರೆ ಗಣದೇವರೇ ನಾಟಕ ಉಚ್ಚಯೋನು ದುಂಬುಂತೊಂದು ಗೆಲ್ಪಾದು ಕೊರಡೀರೆ ಗಣದೇವರೇ ಮೈ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಮೈ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಆನೆದ ಮೋನೆನ ಇರು ಪಡೆಯರು ಇರು ಅಪ್ಪೆ ಅಮ್ಮೆರೆಡ ಲೋಕ ತೂಯರು ಆನೆದ ಮೋನೆನ ಇರು ಪಡೆಯರು ಇರು ಅಪ್ಪೆ ಅಮ್ಮೆರೆಡ ಲೋಕ ತೂಯರು ಮೋಕೆದಲೆ ಪೊಗೋವೋ ಕೊಂಡುದು ಕಲಾವಿದರೆ ಬಾಲಿನ ಬೆಳಗಾಲೆಯೇ ಮೋಕೆದಲೆ ಪೊಗೋವೋ ಪಂಡೊಂದು ಕಲಾವಿದರ ಬಾಳನ ಬೆಳಗಾಲೆಯೇ ಕಲಾವಿದರೆ ಬೇನೆನ ಮಾಜಾಲೆಯೇ ಮೈ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಮೈ ನಿಲಿಕೆ ಪೂರ್ಪದಲಂಕಾರೊಣೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ ಕನ ನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೊಡೆ. ತುಳು ನಾಟಕೋತ್ಸವ ತುಳು ಸ್ಪರ್ಧೆ ತುಳು ನಾಟಕ ಸ್ಪರ್ಧೆ 2022 ಬಹುಶಃ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಕರ್ನಾಟಕ ಕನ್ನಡ ಬೊಕ್ಕ ಸಂಸ್ಥೆ ಇಲಾಖೆದ ಸಹಾಯಗಳು ಈ ಒಂದು ಕಾರ್ಯಕ್ರಮ ನಡತೊಂದುಂಡು ಐತೊಟ್ಟಿಗೂ ಎಂಕ್ಲೆಗ್ ಬೆರಿ ಸಹಾಯ ಕೋರ್ನಕುಲು ಇತ್ತಂದಂಡ ಅವು ಕೋಡೆ ತುಳುಕೂಟ ಬಂಟವಾಳ ಇತ್ತಂದಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕ ಸಂಘದ ಮಾತ ಪದಾಧಿಕಾರಿಗಳು ಬೊಕ್ಕ ಬಂಟವಾಳ ಘಟಕದ ಮಾತ ಪದಾಧಿಕಾರಿಗಳು ಮೊಕಲ ಸೇರಿಗಡಿ ಈ ಒಂಜಿ ಕೂಟನ ಮಲ್ಪೋಡು ಪನ್ನ ಉಮೇದಿಡು ಇನಿ ಎಂಕಲು ನಮ್ಮ 4ನೇ ದಿನದ ತುಳು ನಾಟಕ ಸ್ಪರ್ಧೆಡು ನಮ್ಮ ಮಾತ ಸೇರಿದ ಆ ನಾಟಕ ಸ್ಪರ್ಧೆ ನಾಟಕ ಸುರಾವಡ ದುಂಬು ಚಾವಡಿ ಲೇಸನ ಮಲ್ಪನಂಚಿನ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ನಮ್ಮ ದಿವಂದ ಐತ ಪ್ರಕಾರವಾದ ಇತ್ತೆ ಚಾವಡಿ ಲೇಸ್ ಕಾರ್ಯಕ್ರಮ ನಡಪೊಂದು ಈ ಚಾವಡಿ ಲೇಸಿಗೆ ಬತ್ತನ ಮಾತ ಬಿನ್ನೆರಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪರ ನಿಖಿಲ್ ಎದುರು ಯಾನು ಭಾರಿ ಸಂತೋಷ ಪಡೊಂದುಲ್ಲೆ ಬಂದುಲೆ ಇನ್ನಿತ 4ನೇ ದಿನತ್ತ ಇನ್ನಿ ನಾಟಕ ನಡಪನಂಚಿನ ಅಂದುಂಡ ಅಂದು ಪನ್ಲೆ ಪದ್ಮನಾಭಾಚಾರ್ಯ ಮೇರು ಬರಿತನಂಚಿನ ನಾಟಕಕ್ಕೂ ಸುರೇಶ್ ಕುಲಾಲ್ ಬೀಸಿರೋಡು ಓಂ ಶ್ರೀ ಕಲಾವಿದರು ಬೀಸಿರೋಡು ಮಕ್ಕಳಿಡಿದ ನಡಪನಂಚಿನ ಅಂದುಂಡ ಅಂದು ಪನ್ಲೆ ನಾಟಕ ತಂಡದ ಮಾತ ಕಲಾವಿದರಿಗೆ ಈ ಸಂದರ್ಭಡು ಮೋಕೆಡು
ಸ್ವಾಗತ ಮಲ್ತೊಂದು ಹಾಗಾದ್ರೆ ನನ್ನ ಒಂತೆ ಪೊರ್ತುಡು ನಾಟಕ ಅಭಿನಯ ಮಲ್ಪರ ತಯಾರಾದ ಆಗಲ ಕೂಟದಾಗಲೇ ಮಾತೆರೆಗಳ ಪ್ರೀತಿಡು ಗೌರವಡು ಸ್ವಾಗತ ಮಲ್ತೊಂದು ಇತ್ತ ಚಾವಡಿ ಲೇಸಿದ ಕಾರ್ಯಕ್ರಮ ಇತ್ತನ ಅಭಿನಯರನ್ನು ನಮ್ಮ ಎದುರು ಮಾತಿನ ಎದುಕೊಂಡು ಒಂಚಿನ ಕೆಲಸ ಮಲ್ತೊಂದಲ್ಲ ಬಂದುಲೆ ಇನ್ನಿತ ಈ ಒಂಜಿ ಚಾವಡಿ ಲೇಸದ ಸಭಾಧ್ಯಕ್ಷತೆ ವಹಿಸನ್ನಾರು ಶ್ರೀಯುತ ಬಾಬು ಕೆ ವಿಟ್ಲ ಅಧ್ಯಕ್ಷರಿತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕ ಸಂಘ ನೆತ್ತ ಅಧ್ಯಕ್ಷರಾದುಲೇರು ಬಹುಶಃ ಶಾಮ್ಯಾನ ಮಾಲಕರ ಸಂಘನ ಸ್ಥಾಪನೆ ಮಲ್ಪರ ಒರಿ ಕಾರಣಕರ್ತರಿತ್ತಂಡ ಅವು ಬಾಬು ಕೆ ವಿಟ್ಲ ಪಂಡ ಖಂಡಿತ ತಪ್ಪ ಒಂದು ವಿಟ್ಲಡ್ ಕೆಲವು ಜನನು ಸೇರಿಸ ಒಂಜಿ ಸಮಾನ ಉದ್ಯೋಗ ಮಲ್ಪಂಚಿನ ಉದ್ಯಮಿಗಳನ್ನು ಪುರ ಸೇರಿಸ ಒಂಜಿ ಕೂಟನ ಕಟ್ಟಿಯರು ಅವೇ ಶಾಮ್ಯಾನ ಮಾಲಕ ಸಂಘ ಅಂದ ಉದಿಪನಾಡು ಐದು ಬಕ್ಕ ಅವು ಬೆಳೆದು ಬಂಟ್ವಾಳ ತಾಲೂಕು ಮಟ್ಟದ ಬೆಳೆದು ಬತ್ತಲು ಆ ತಾಲೂಕು ಮಟ್ಟ ಬೆಳೆದು ಬತ್ತನಕ ಉದಿನ ಎಂಗಲ ಕಾರ್ಯಚಟುವಟಿಕೆ ಮತ್ತು ತೂದು ಅವನ ಜಿಲ್ಲೆಗೆ ವಿಸ್ತರಣೆ ಮಲ್ಪಡ ಪಂಡ ದೃಷ್ಟಿಡು ಅವ ಜಿಲ್ಲೆಗೆ ವಿಸ್ತರಣೆ ಮಲ್ತದು ಆ ಒಂಜಿ ಗಟ್ಟಿಯನ ಸಂಘನಿ ಸ್ಥಾಪನೆ ಮಲ್ತದು ಅವನ ನಡಪ ಒಂದು ಬಾಬು ಕೆ ವಿಟ್ಲ ಮೇರು ಖಾಲಿ ಶಾಮ್ಯಾನ ಮಾಲಕ ಸಂಘದ ಸ್ಥಾಪಕ ಅಧ್ಯಕ್ಷ ಮಾತ್ರ ಬೇತೆ ಕೆಲವಾರು ಸಂಘ ಸಂಸ್ಥೆಗಳನ್ನು ಬಹುಶಃ ವಿಟ್ಲ ಬಾಗೋಡು ಸ್ಥಾಪನೆ ಮಲ್ತೇರು ಅಲ್ಪ ನಾರಾಯಣ ಗುರು ಕ್ರೆಡಿಟ್ ಕೋಪರೇಟಿವ್ ಸೊಸೈಟಿಲ ಸ್ಥಾಪನೆ ಮಲ್ಪರಂಚಿನ ಕಾರಣೀಕರ್ತರಂದರು ಬೇತೆ ವಿದ್ಯಾವರ್ಧಕ ಸಂಘ ಇಪ್ಪು ಅತಂಡ ಬೇತೆ ಸಂಘಗಳನ್ನು ಪೂರ ಸ್ಥಾಪನೆ ಮಲ್ತದು ಅವೇನು ಒಂಜಾತ್ ಎಡ್ಡೆಪ್ಪಡು ಬುಲೆಪು ಲೆಕ್ಕ ಮಲ್ತನ ರೀತಂದಾಂಡ ಅವು ಬಾಬು ಕೆ ವಿಟ್ಲ ಇನಿ ನಮ್ಮ ಈ ನಾಟಕೋತ್ಸವದ ನಾಟಕ ಸ್ಪರ್ಧೆದ ಈ ಒಂದು ಕಾರ್ಯಕ್ರಮದ ಗುರುಕಾರ್ಮೆನ ವಹಿಸೊಂದು ಉಲ್ಲೇರು ಹಾಗಾಗಿ ಅತ್ಯಂತ ಪ್ರೀತಿಡು ಗೌರವಡು ಈ ಒಂದು ಸಭಾ ಚಾವಟಿಗೆ ಎತ್ಕೊಳ್ಳೊಂದು ಬಂದರೆ ಶ್ರೀಯುತ ಬಾಬು ಕೆ ವಿಟ್ಲಂಬೇರೇನು ನಾಟಕೋತ್ಸವ ಸದಸ್ಯರಾಯಿನಂಚಿನ ಮಂಜು ವಿಟ್ಲಂಬೇರು ಶಾಲು ಪಾಡ್ದ ಈ ಒಂಜಿ ಲೇಸುಗಾರನ್ನು ಮೂಕೆಡು ಎತ್ಕೊಂಡು ಬಂದು ಇಡಕ್ಕೇನೋದಿಲ್ಲ.
ನಾಟಕ ಕೆಲಸ ಮಲ್ತೊಂದು ಆ ನಾಟಕ ತಂಡಡು ಕೆಲಸ ಮಲ್ತೊಂದು ಇತ್ತನ ಪೊರ್ತುಡು ಆನಂದ್ ಬೋಳಾರ ಮಗನ ಮತ್ತು ಪರಿಚಯ ಅದು ಟೌನ್ ಹಾಲ್ ಆರಂಭ ಏನಂಚಿನ ಒಂಜಿ ಈ ಒಂಜಿ ಕೂಟಡು ಕಲಾವಿದರ ಕೂಟಡು ಯಾಲ್ನ ಸದಸ್ಯ ಆದಿತ್ತೆ ಐದು ಬಕ್ಕ ಬಂಟ್ವಾಳಗೆ ಬತ್ತದ ಬಕ್ಕ ಅಂಚಿ ಆ ಒಂಜಿ ಕೂಟಡು ತೊಡಗಿಸುವರ ಒಂದೇ ಕಷ್ಟ ಅಂಡಲ್ಲ ಬಹುಶಃ ಒಂಜಿ ಪಾತ್ರ ಈ ಪೊರ್ತರು ಪಂಡ್ರ ಪನೊಂದು ಪನ್ಪೆ ಹೆಚ್ಚಿನ ಸಭೆಕ್ಕೆ ಎಂಕ ಐಕ್ ಪೋರಾತಜಿ ಆ ಸಂದರ್ಭ ಎಂಗ್ಲೆಗ್ ಎತ್ತದ ಎಂಗ್ಲ ಈ ಕೂಟೋಡು ಬರಡು ಈ ಒಂಜಿ ಕೂಟೋಡು ನಿಗ್ಲು ತೊಡಗಿಸೋಡು ಪನ್ಪನ ಪಾತ್ರ ಪನೊಂದಿತ್ತಲ್ಲ ನಿಷ್ಕ್ರಿಯವಾದ ಎಂಗ್ಲೊಂಜಿ 5 ವರ್ಷ ಪೋರಾದಿತ್ತಜಿ ಅವೇ ಸಂದರ್ಭ 2018 ಇಸ್ವಿಡು ಅಕ್ಕಲು ಪ್ರತಿ ತಾಲೂಕು ಮಟ್ಟದ ಕಲಾವಿದರ ಒಕ್ಕೂಟನ ಲಕ್ಕವುಡು ಕಲಾವಿದರಿಗೆ ಒಂಚೂರು ಪ್ರೋತ್ಸಾಹ ಕೊಡು ಕಲಾವಿದರ ಸಂಘಟನೆ ಮಲ್ಪಡು ಬನ್ನ ದೃಷ್ಟಿಡು ಈ ಒಂಜಿ ಸಂಘಡು ಬಂಟ್ವಾಳ ತಾಲೂಕುള്ള ಘಟಕ ಮಲ್ತೇರು ಬೆಳ್ತಂಗಡಿ ಉಜಿರೆ ಸುರತ್ಕಲ್ ಮೂಡುಬಿದ್ರೆ ಬೇತೆ ಬೇತೆ ಘಟಕಗಳು ಆ ಲೆಕ್ಕನೆ ಘಟಕ ಆರಂಭ ಲೆಕ್ಕನೆ ಬಂಟ್ವಾಳ ಒಂಜಿ ಘಟಕ ಅವಡು ಅವನ ಮುಲ್ಪ ಸಭೆಲೆತ್ ಇವನ್ನ ಮುಂದೆ ನಮ್ಮ ಸ್ಪರ್ಶ ಕಲಾಮಂದಿರ ಸಭೆಲೆತ್ನ ಪೊರ್ತುಡು ಐತ ಬಂಟ್ವಾಳ ತಾಲೂಕದ ಸಂಚಾಲಕನ ಎಂಕು ವಹಿಸೋಡು ಪನ್ಪನ ಪಾತ್ರ ಒತ್ತಾಸೆ ಬತ್ನಿರದ ಹತ್ರ ಆ ಒಂಜಿ ಕೂಟನು ಆ ಬಂಟ್ವಾಳ ಘಟಕದ ಸಂಚಾಲಕರ ಅದ್ಯಾನ ಜವಾಬ್ದಾರಿನಿ ಗೆತನೊಡಾಡು ಜವಾಬ್ದಾರಿ ಗೆತನೊಡು ಆ ಬಕ್ಕ ದಾದಾಂಡಲ ಒಂಜಿ ಕೆಲಸ ಮಲ್ಪಡು ಪಂಪನ ಇಚ್ಛೆ ಬಹುಶಃ ಮುಂಜಾನೆ ವರ್ಷ ತುಂಬು 14-17 ಈ ಒಂಜಿ ನಾಟಕೋತ್ಸವ ಬಂಟ್ವಾಳ ತಾಲೂಕು ಎಗಲು ನಾಟಕ ಸ್ಪರ್ಧೆನ ಮಲ್ತ ಬಹುಶಃ ಇನ್ನು ಸ್ಪರ್ಶ ಕಲಾಮಂದಿರ ಆರಂಭ ಅವರಲ್ಲ ಎನ್ನ ಅವೇ ಒಂಜಿ ಕನಸಾದಿತ್ತಂಡು ನಾಟಕೋತ್ಸವ ಮಲ್ಪೊಡಂದ ಒಂಜಿ ಸುಸಜ್ಜಿತమైన ಒಂಜಿ ಎಂಗ್ಲಿಗೆ ವೇದಿಕೆ ಬೋಡು ಅಥವಾ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೊಡಂದ ವೇದಿಕೆ ಬೋಡು ಆ 2 ವರ್ಷದ ವಿ ಎನ್ ನರಗೋಳದ ಪಿರಾವಡು ಮಲ್ತೊಂದಿನ ಆ ಒಂಜಿ ಕಾರ್ಯಕ್ರಮದ ಒಂಜಿ ಕನಸೆಂಚಿನ ನಾವಿನ ನಿರಂತರವಾದ ಮಲ್ಪೊಡು ಪನ್ನ ದೃಷ್ಟಿಡು ಈ ಸ್ಪರ್ಶ ಕಲಾಮಂದಿರ ಈ ಒಂಜಿ ಜಾಗಡು ಬಾಡಿಗೆ ಜಾಗ ಎತ್ತೊಂದು ಎಂಕಲು ಆರಂಭ ಮಲ್ತ ನಾಟಕೋತ್ಸವ ಮಲ್ಪೊಡು ಪನ್ಪನ ಇಚ್ಚಲ ಎತ್ತಡು 18 ಇಸ್ವಿಡು ಕೊರೋನಾ ಬತ್ತಿನ ಹತ್ರ 2 ವರ್ಷ ದಾಲ ಕಾರ್ಯಕ್ರಮ ಮಲ್ಪರಾಜಿ ಆ ಸಂದರ್ಭ ಎಂಗ್ಲೆ ಭಾರಿ ಖುಷಿ ಉಂಡು ದಾನ ಪಂಡಗ ಈ ತುಳುನಾಟ ಕಲಾವಿದರ ಒಕ್ಕೂಟದ ಮುಖಾಂತರ 10 ಜನಕ್ಕೂ ಕಲಾವಿದರಿಗೆ ಎಂಗ್ಲೆಡ್ ಆಪನ ಸಹಾಯ ಮಲ್ಪರ ಎಂಗ್ಲೆಗೆ ಒಂಜಿ ಅವಕಾಶ ತಿಕ್ಕಂಡು ಬಹುಶಃ ಕಿಶೋರಣ್ಣ ಸಹಕಾರದ ಮಿತ್ತು 10 ಜನಕ್ಕೂ ಕಿಟ್ಟು ಕೊರ್ಪನ ಬೇತೆ ಬೇತೆ ಒಂಜಿ 3,000 ರೂಪಾಯಿ ಅರ್ಹ ಕಲಾವಿದರಿಗೆ ಸರ್ಕಾರದ ಮಾಸಾಸನ ಲೆಕ್ಕ ತಿಕ್ಕದಂಡು ಬಹುಶಃ ಐಟಿ ಎಂಕಲ ತಿಕ್ಕದಂಡು ಅರ್ಹ ಕಲಾವಿದರಿಗೆ ಬಹುಶಃ ತಿಕ್ಕಂದೆಪ್ಪು ಬೇತೆ ಬೇತೆ ಕಾರಣ ಇಪ್ಪು ಒಂಜಿ 50 ಜನ ಇತ್ತು 30 ಜನಕ್ಕೂ ಕಲಾವಿದರಿಗೆ ಸರ್ಕಾರ ಸೇರ್ಪು ಒಂಜಿ 3,000 ರೂಪಾಯಿ ಎಂಕ ಇಪ್ಪು SP ಸರಪಾಡಿ ಬಹುಶಃ ಎಂಗ್ಲೆ ಮಾತ ಒಂಜಿ ಸಂಘ ಇತ್ತು ನಟ ಹತ್ರ ತಿಕ್ಕಂಡು ದಾಯಪನಾಗ ಕಲಾವಿದರ ಆ ಸಂದರ್ಭಡು ಭಾರಿ ಕಷ್ಟಪಡ್ತಾರೆ ಆ ಸಂದರ್ಭ 2,000-3,000 ರೂಪಾಯಿಲ ಪ್ರತಿಯೊಬ್ಬರೆಲ್ಲ ಭಾರಿ ಒಂಜಿ ಪ್ರಯೋಜನ ಆತಂಡು ಅಂಚಿನ ಸಂದರ್ಭಡು ಈ ಒಂಜಿ ಸಂಘಟನೆ ಎತ್ತನ ಹತ್ರ ಭಾರಿ ಒಂಜಿ ಆ ಒಂಜಿ ಆಯ್ತು ಪ್ರಯೋಜನ ಸಂಘಟನೆದ ಪ್ರಯೋಜನ ಆಡು ಅಂಚ ಒಂಜಿ ಕೂಟದ ಜವಾಬ್ದಾರಿಗೆ ತನಕ ದಾದಾಂಡ ಕೆಲಸ ಮಾಡ್ಪಡಪನ್ನ ದೃಷ್ಟಿಡು ಕರಿನ ವರ್ಷ ಎಂಗ್ಲ ಮ್ಯಾಕ್ಸಿಮ್ ಸಿಕ್ವೇರ್ ಎಂಗ್ಲ ಶಾಮ್ಯಾನ ಮಾಲಕ ಸಂಘ ಬೊಕ್ಕ ನೆತ್ತ ಒಕ್ಕೂಟದ ಪರವಾದ ಸೇರೊಂದು ಎಂಗ್ಲೊಂಜಿ ಬಲ್ಲ ಮಲ್ಪ ಬ್ಲಡ್ ಕ್ಯಾಂಪ್ ಬೊಕ್ಕ ಆಯುಷ್ಮಾನ್ ನೋಂದಣಿ ಶಿಬಿರ ಬೇತೆ ಬೇತೆ ಎಂಗ್ಲ ತಂಡದ ಕಲಾವಿದರಿಪ್ಪು ಅಥವಾ ಕಾರ್ಮಿಕರಿಪ್ಪು ಆಯುಷ್ಮಾನ್ ಕಾರ್ಡ್ ಮಲ್ಪನ ಕೆಲಸನೂ ಪೂರ ಹೆಂಗೆ ಮಲ್ತೊಂದು ಬೈತ ತುಳು ಪರ್ಬನು ಒಂಜಿ ವರ್ಷ ತುಳು ಕೂಟದೊಟ್ಟಿಗೆ ಎಂಗ್ಲು ಜಂಟಿಯಾದ ಮಲ್ತೊಂದು ಬೈದ ಆಂಡ ಒಂದೊಂಜಿ ಕನಸು ಇತ್ತೊಂದು ಕನಸು ಮುಂಜ ವರ್ಷೋಡು ಬಕ್ಕಲ್ಲ ನನಸಾತಜಿ ಈ ವರ್ಷ ಆಂಡಲ್ಲ ತುಳು ನಾಟಕೋತ್ಸವ ಮಲ್ಪುಡು ಈ ತುಳು ರಂಗೋಡು ತುಳು ನಾಟಕ ರಂಗೋಡು ಬುಳೆ ನಿಂತಿನ ಕಲಾವಿದರನ್ನು ಬುಳೆಪೋಡು ಪನ್ನ ದೃಷ್ಟಿಡು ಆಗಲಿ ದಾದಾಂಡ್ಲ ಒಂಜಿ ಚಟುವಟಿಕೆಗೆ ಪ್ರೋತ್ಸಾಹ ಕೊಡು ಪನ್ನ ದೃಷ್ಟಿಡು ಕನಸು ಕಾಣೋದಿತ್ತ ಈ ತುಳು ನಾಟಕೋತ್ಸವ ನಾಟಕೋಜಯ ನಾಟಕ ಸ್ಪರ್ಧೆ ಮಲ್ಪಡ ಪನ್ನ ಕಜ್ಜೆಗು ಕಾರ್ಯದಿದ್ದು ಇನಿ ಆಜಿ ತಂಡೋಲ ಮುಲ್ಪ ನೋಂದಣಿ ಮಲ್ತೊಂದು ಇನಿ ಸ್ಪರ್ಧೆಗೆ ತಯಾರಾತಿರು ಇದು ಮಟ್ಟನೆ ಮೂಜಿ ನಾಟಕ ಸ್ಪರ್ಧೆ ನನ್ನ ಮೂಜಿಂತ ನಾಟಕ ಸ್ಪರ್ಧೆ ಮಲ್ಪ ನಡಪಂಡು ನಿಕ್ಕಲ ಮಾತ ಪ್ರೋತ್ಸಾಹ ಇತ್ತಂದ ಬಹುಶಃ ಆ ನಾಟಕ ರಂಗವು ಇನಿ ಜನವಂತೆ ಬರ್ಪನ ಕಮ್ಮಿ ಆಗುಂಡು ನಂಗೆ ಗೊತ್ತು ಮಾತಾಡಲ್ಲ ಮೊಬೈಲ್ ಅಥವಾ ಬೇತೆ ಬೇತೆ ಟಿ.ವಿ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತ ಇನಿ ನಾಟಕ ರಂಗಲ್ಲ ಒಂಚೂರು ಅಥವಾ ನಾಟಕನ ವೀಕ್ಷಣೆ ಮಲ್ಪನ ಜನಕ್ಕೂ ಅಂತೆ ಕಮ್ಮಿ ಆಗ್ತಿರ ಪನ್ಪನ ವಿಷಯ ಎಂಗ್ಲೆ ಗೊತ್ತು ಮನಸ್ಸು ಉಂಡು ಆಂಡಲ ಆ ಕಲೆ ನನಾತು ಒರಿಯೋಡು ಅವನೇ ನಂಬುದು ಜೀವನ ಕೆಲವು ಜನ ಉಳ್ಳೇರು ಆಗಲೇ ಒಂಚೂರು ಪ್ರೋತ್ಸಾಹ ಕೊರಡು ಪನ್ನ ದೃಷ್ಟಿಡು ಈ ಒಂಜಿ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರಡು ಪನ್ನ ದೃಷ್ಟಿಡು ಈ ಒಂಜಿ ಕಾರ್ಯಕ್ರಮ ದೀವೊಂದುಲ್ಲ ನೆಕ್ ಮಾತ ನಿಗ್ಲೆ ಬೈದ ನಿಗ್ಲೆ ಮಾತ್ರೆಗಳ ಅತ್ಯಂತ ಪ್ರೀತಿಡು ಗೌರವಡು ಸ್ವಾಗತ ಮಲ್ತೊಂದು ನೆಕ್ ನಿಗ್ಲ ಏಪುಗಳ ಸರ್ವ ಸಹಕಾರ ಬೋರ್ಡು ಪಂಪ ಪಾತ್ರ ಪಣಂದು ಜೈ ತುಳುನಾಡು ಪನ್ನ ಪಾತ್ರ ಪಣದು ಎನ್ನ ಈ ಒಂಜಿ ಪ್ರಾಸ್ತಾವಿಕ ನೋಡಿ ಚುಕ್ಕಿದಿ ಒಂದಿಲ್ಲ ಬಂದುಲೆ. ಜೈ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಸುಂದರ ನದಿವನಗಳ ನಾಡೆ ಜಯ ಹೇ ರಸ ಋಷಿಗಳ ಬೀಡೆ ಜಯ ಭಾರತ ಜನ
जय भारत जननीय तनु जाते जय हे कर्नाटक माते ಜನನಿಯ ಜೋಗುಳವೇರದ ಘೋಷ ಜನನಿಗೆ ಜೀವವು ನಿನ್ನಾವೇಶ ಜನನಿಯ ಜೋಗುಳ ವೇದದ ಘೋಷ ಜನನಿಗೆ ಜೀವವು ನಿನ್ನಾವೇಶ ಹಸುರಿನ ಗಿರಿಗಳ ಸಾಲೆ ನಿನ್ನಯ ಕೊರಳಿನ ಮಾಲೆ ಹಸುರಿನ ಗಿರಿಗಳ ಸಾಲೆ ನಿನ್ನಯ ಕೊರಳಿನ ಮಾಲೆ ಕಪಿಲ ಪತಂಜಲ ಗೌತಮ ಜಿನನುತ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಶಂಕರ ರಾಮಾನುಜ ವಿದ್ಯಾರಣ್ಯ ಬಸವೇಶ್ವರರಿಹ ದಿವ್ಯಾರಣ್ಯ ಶಂಕರ ರಮನುಜ ವಿದ್ಯಾರಣ್ಯ ಬಸವೇಶ್ವರರಿಹ ದಿವ್ಯಾರಣ್ಯ ತನ್ನ ಷಡಕ್ಷರಿ ಪೊನ್ನ ಪಂಪಾಲ ಕುಮಿತ ಜನ್ನ ತನ್ನ ಷಡಕ್ಷರಿ ಪೊನ್ನ ಪಂಪಾಲ ಕುಮಿತ ಜನ್ನ ಕಪ್ಪಿಗರುದಿಸಿದ ಮಂಗಳಧಾಮ ಕವಿ ಕೋಗಿಲೆಗಳ ಪುಣ್ಯಧಾಮ ನಾನಕ ರಾಮಾನಂದ ಕಬೀರರ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ತೈಲಪ ಹೊಯ್ಸಳರಾಳಿದ ನಾಡೇ ನಂಗಣ ಜಗಣರ ನೆಚ್ಚಿನ ಬೀಡೆ ಕೈಲಪ ಹೊಯ್ಸಳರಾಳಿದ ನಾಡೆ ಕಂಕಣ ಜಕಣರ ನೆಚ್ಚಿನ ಬೀಡೆ ಕೃಷ್ಣ ಶರಾವತಿ ತುಂಗ ಕಾವೇರಿಯವರ ರಂಗ ಕೃಷ್ಣ ಶರಾವತಿ ತುಂಗ ಕಾವೇರಿಯವರ ರಂಗ ಚೈತನ್ಯ ಪರಮಹಂಸ ವಿವೇಕರ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಸರ್ವ ಜನಾಂಗದ ಶಾಂತಿಯ ತೋಟ ರಸಿಕರ ಕಂಗಳ ಸೆಳೆಯುವ ನೋಟ ಜನಾಂಗದ ಶಾಂತಿಯ ತೋಟ ರಸಿಕರ ಕಂಗಳ ಸೆಳೆಯುವ ನೋಟ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಾರಸಿಕ ಜೈನರು ಧ್ಯಾನ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಾರಸಿಕ ಜೈನರು ಧ್ಯಾನ ಜನಕನ ಹೋಲುವ ದೊರೆಗಳ ಧಾಮ ಕಾಯಕ ವೈಣಿಕರ ರಾಮ ಕನ್ನಡ ನುಡಿ ಕುಣಿದಾಡುವ ಗೇಹ ಕನ್ನಡ ತಾಯಿಯ ಮಕ್ಕಳ ದೇಹ ಕನ್ನಡ ನುಡಿ ಕುಣಿದಾಡುವ ಗೇಹ ಕನ್ನಡ ತಾಯಿಯ ಮಕ್ಕಳ ದೇಹ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಸುಂದರ ನದಿವನಗಳ ನಾಡೆ ಜಯ ಹೇ ರಸ ಋಷಿಗಳ ಬೀಡೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಹೇ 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 ಹೇ. ಹೇ ಹೇ
ವಿದೇಶಗಳಲ್ಲಿ ಅಭಿನಯ ಮಾಡಿ ಈ ಮಂಗಳೂರಿನ ನಾಟಕ ಸಂಘಗಳು ತುಂಬ ಪ್ರಸಿದ್ಧಿಯನ್ನು ಪಡೆದಿದ್ದೇವೆ. ಆದರೆ ಈ ಗ್ರಾಮೀಣ ಪ್ರದೇಶಗಳಲ್ಲಿ ಹಿಂದೆ ತಿಂಗಳುಗಟ್ಟಲೆ ಈ ನಾಟಕ ಅಭ್ಯಾಸ ಮಾಡಿ ನಾಟಕವನ್ನು ಅಭಿನಯಿಸ್ತಿದ್ರು. ಆದರೆ ಈಗ ಪ್ರಸ್ತುತ ಕಾಲದಲ್ಲಿ ದೊಡ್ಡ ನಾಟಕ ತಂಡ ಬಂದು ಎಲ್ಲ ನಾಟಕಗಳನ್ನು ಮಂಗಳೂರಿನ ತಂಡದವರೇ ನಾಟಕವನ್ನು ಪ್ರದರ್ಶಿಸುತ್ತಾರೆ. ಆದರೆ ನಮ್ಮ ಬಂಟ್ವಾಳ ತುಳು ನಾಟಕ ಸಂಘ ಈ ಸುಭಾಸಣ್ಣನ ಮುಖಾಂತರ ನೂರಾರು ಗ್ರಾಮೀಣ ಹೊಸ ಕಲಾವಿದರಿಗೆ ನಾಟಕದಲ್ಲಿ ಅವರ ಪ್ರತಿಭೆಯನ್ನು ಪ್ರದರ್ಶಿಸಲು ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಸರ್, ನಿಮಗೆ ಧನ್ಯವಾದಗಳು. ಈ ತುಳು ಭಾಷೆ ಮತ್ತು ತುಳು ಸಂಸ್ಕೃತಿ ನಾಣ್ಯದ ಎರಡು ಮುಖಗಳಿದ್ದಂತೆ. ಈಗಿನ ಜನತೆ ಆಂಗ್ಲ ಭಾಷೆಯ ಮೋಹಕ್ಕೆ ಒಳಗಾಗಿ ತುಳು ನಾಟಕ ಮತ್ತು ತುಳು ಸಿನಿಮಾದಿಂದ ತುಳು ಭಾಷೆಯನ್ನು ಜೀವಂತವಾಗಿರಲು ಸಹಕಾರಿಯಾಗಿಸಿದೆ. ಹಾಗೂ ಸಮಾಜದಲ್ಲಿ ತುಳು ಭಾಷೆಗೆ ಹೆಚ್ಚಿನ ಸ್ಥಾನಮಾನ ದೊರೆತಿದೆ ಅಂತ ಹೇಳಲು ಸಂತೋಷಪಡುತ್ತೇನೆ. ಹೀಗೆ ಈ ತುಳು ನಾಟಕಕ್ಕೆ ನಾವೆಲ್ಲರೂ ಸಹಕಾರ ನೀಡಿ ಇನ್ನೂ ಬೆಳೆಸೋಣ ಅಂತ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್ ತುಳು ಭಾಷೆ. ತುಳುನಾಡು ಬಣ್ಣಗ ಎಂಗ್ಲಿಗೆ ಈ ಮಾತೃಭಾಷೆ ಎಂಗ್ಲ ತುಳು ಆದಿತ್ತು ನಡೆದ ಅದು ಕನ್ನಡಗೆ ಎಂಗ್ಲು ಪ್ರೀತಿ ಮಲ್ಪೋಣ, ತುಳುಕ್ಲ ಎಂಗ್ಲ ಆತೆ ಪ್ರೀತಿ ಮಲ್ಪೋ ಅಂಚದು ಇನ್ನು ಎಂಗ್ಲು ಕನ್ನಡ ಇತ್ತು ಎಂಗ್ಲ ಮ್ಯಾಕ್ಸಿಮಮ್ ಸರ್ ಪಾತ್ರ ಲೆಕ್ಕನೆ ಕನ್ನಡ ಆ್ಯಕ್ಚುಲಿನೇ ಪಾತ್ರ ಹೊಡಿತುಂಡು ಅಲ್ಲ ತುಳು ಎಂಗ್ಲ ಅಪ್ಪೆ ಭಾಷೆ ಅಂಚದು ಅಪ್ಪೆ ಭಾಷೆಗೆ ಎಂಗ್ಲು ಪ್ರಾಶಸ್ತ್ಯನ ಫಸ್ಟಿಗೆ ಕೊರಡಾಪನು. ಹಿರಿಯ ಪತ್ರಕರ್ತರೈನ ವಿಶ್ವೇಶ್ವರ ಭಟ್ರು ಒಂದು 5 ವರ್ಷ ತುಂಬ ಒಂದು ಪೇಪರ್ ಬರೆದಿತ್ತೇರು. ತುಳು ಭಾಷೆದಕ್ಕಲು ಪ್ರಪಂಚದ ಒವೇ ಒಂದು ಜಾಗ ಪೋಡು ಆ ತುಳು ಭಾಷೆ ಏರಾಳವರಿಗೆ ಪಾತೇರಿ ಆಂಡ ಫ್ಲೈಟ್ ಇಡಾವಡು ಹತ್ತಂದಾಂಡ ಬೇತೆ ಬೇತೆ ಜಾಗ ಇಡಾವಡು ನನ್ನೊಂದು ತುಳು ಭಾಷೆ ಇತ್ತಂದಾಂಡ ಆ ಒವೇ ಜಾತಿ ಮತ ಒಯ್ಲ ತೂ ಅಂದೆ ಫಸ್ಟ್ಗೆ ಪಾತಿರ್ನಾಂಡ ಅವು ತುಳು ಭಾಷೆದಕ್ಲಿಗೆ ಮಾತ್ರ ಅಂಚಿನ ಒಂದು ಕೆಪಾಸಿಟಿ ಇಪ್ಪಡಿಂದ ಒಂದು ಕಡೆ ಬಂದಿತ್ತೇರಿ. ಸೊ ಇನ್ನೇನು ಪೂರ ಎಂಕ್ಲು ಒರಿಪವಣ ಅಂಚಿನ ಒಂದು ವ್ಯವಸ್ಥೆನು ಈ ತುಳು ರಂಗಭೂಮಿ ರಂಗ ಕಲಾವಿದರು ಮಲ್ತೊಂದುಲ್ಲೇರು ಅಕ್ಲಿಗಾನು ಈ ಸಂದರ್ಭಡು ಎಡ್ಡೆ ಭವಿಷ್ಯನು ಹಾರೈಸುವೆ. ಅಂಚನೆ ಇತ್ತೀಚೆಗೆ ಒಂಜಿ ಸೆನ್ಸೇಷನಲ್ ಹಿಟ್ ಪಂಡ ಕನ್ನಡ ಒಂಜಿ ಮಲ್ಲ ಪಿಕ್ಚರ್ ಬತ್ತನು ಕಾಂತಾರ ಅಂತ ಐಟ್ ಎಂಗಳ ತುಳು ರಂಗಭೂಮಿದ ಹಲವಾರು ಕಲಾವಿದರು ಉಲ್ಲೇರು ಇನ್ನು ಯಾಕಲು ದೇಶ ವಿದೇಶದ ಮಾತ ಚಿರಪರಿಚರ ಆದ್ದು ಪೋತೇರು. ಅಂಚನೆ ಈ ಒಂಜಿ ಸಂದರ್ಭಡು ಈ ನಮ್ಮ ಬೇತೆ ಬೇತೆ ಭಾಗದ ಬೈನ ರಂಗಭೂಮಿ ಕಲಾವಿದರೇನು ಪರಿಚಯ ಮಲ್ಪೆರ ಈ ತುಳು ಒಕ್ಕೂಟ ಸ್ಟಾರ್ಟ್ ಮಲ್ತೇರು. ಈ ತುಳು ಒಕ್ಕೂಟದ ಹೆಚ್ಚಿನ ಪ್ರತಿಭಾವಂತ ಕಲಾವಿದರು ಬತ್ತದು ಅಕಲು ಕೂಡ ದೇಶ ವಿದೇಶಡು ಎಡ್ಡೆ ಪುತ್ತಾಡ ಎತ್ತರೋಡು ಪಂಡದು ಈ ಸಂದರ್ಭ ಪಣಂದು ಎಂಗೆ ಪಾತ್ರೆ ಅವಕಾಶ ಮಲ್ತು ಗೊತ್ತಿನ ಸಂಚಾಲಕರೈನ ಸುಭಾಷಣ್ಣಗಲ ಒಕ್ಕ ಈ ಸಂಘದ ಮಾತೆರೆಗಳ ಏನು ಸೊಲ್ಮೆ ಸಂದ ಒಂದು ಎಣ್ಣೆ ಪಾತ್ರೆ ಮುಗಿಪುವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ತುಳು ನಾಟಕೋತ್ಸವ 2022 ಚಾವಡಿ ಲೇಸಿಡ್ ಬಿನ್ನೆರನ್ ಸೇರಿಗೆಡು ತುಳು ರಂಗಭೂಮಿದ ಹಿರಿಯ ನಾಟಕಕಾರರು ಕಲಾ ಸಂಘಟದ ಗುರ್ಕಾರ್ಯರು ಶ್ರೀ ನಾರಾಯಣ್ ಶೆಟ್ಟಿ ನಿಡ್ಯ ಇಮೆರೆಗೆ ಸಂದೈತ ಮಲ್ತಿನ ತಮ್ಮನದ ಲೇಸು ರಂಗಭೂಮಿದ ಮಿತ್ತು ಮೋಕೆಣ್ಣದಿದು ನಾಟಕದ ಪಾತ್ರಾಭಿನಯದ ರುಚಿಯನ್ನು ಪತ್ತದು ಕಲಾಕ್ಷೇತ್ರೋಡು ಮಿಂಕಿನ ಹಿರಿಯ ರಂಗ ನಟೇರು ಈರು ಪಾತ್ರೋಲಿಗೆ ಜೀವ ಕೊರ್ದು ನಿರ್ದೇಶನ ಚಾತುರ್ಪೋಡು ಅವೇತೋ ಕಲಾವಿದರೇನು ರಂಗಭೂಮಿಡು ಅದೆತ್ತಿನಾರು 1957 ಜುಲೈ 20ನೇ ತಾರೀಕಿಗೆ ದಿವಂಗತ ಕರಿಯಪ್ಪ ಶೆಟ್ಟಿ ಬೊಕ್ಕ ದಾರಮ್ಮ ದಂಪತಿಲೇನ ಮಗೆಯಾದ ಪುಟ್ಟಿನ ಈರು ನಿಡ್ಯಾಡು ಊರುಡು ಬರವು ಸರವುದ ಒಟ್ಟುಗು ಬಾಲ್ಯದ ದಿನಕ್ಲೇನು ಕಳೆಯರು ಶಾಲಾ ಜೀವನಡೆ ಅವಕಾಶನ ತರ್ಕೊಂಡು ಅಭಿನಯದ ಚಾತುರ್ಪೋನು ಪಡೆಯೊಂದು ಹವ್ಯಾಸಿ ರಂಗನಟೆಯಾದ ತುಳು ನಾಟಕೋಡ್ಮೆ ತನ್ನೊಲ್ಕಲಿನ ಅಭಿನಯದ ದೇಕಿನ ತೋಜಾ ಒಂದು ನಾಟಕ ರಂಗಡು ಎನ್ ಶೆಟ್ಟಿ ನಿಡ್ಯ ಪನ್ಪಿನ ಪುದರು ಪಡೆಯಿನಾರು ಭಾಗ್ಯಲಕ್ಷ್ಮಿ ಬ್ರಹ್ಮನ ಬರವು ಗಂಗೆ ಗೌರಿ ಕರಿಯಕಟ್ಟಿನ ಕರಿಮಣಿ ಮಾಮಣ್ಣೆ ಮಣಿಕಂಠ ವಿಜಯ ಇಂಚಿನ ತುಳು ಕನ್ನಡ ನಾಟಕದ ಪಾತ್ರಲೆಗು ಜೀವ ಕೊರಿನ ಹಿರಿಯ ರಂಗ ಕಲಾವಿದೆ ಈರು ಕೆ ವಿ ಶೆಟ್ಟಿ ರಚನೆದ ನಾಗಬನ
ಅಪ್ಪೆನ ಗೋರಿ, ಬಯಕೆದ ಪೂಸೀರೆ, ಬೈಲ ಜಾತ್ರೆ ಇಂಚಿನ ನಾಟಕಲೆಡ್ ಅಭಿನಯ ಮಲ್ತೊಂದು GS ಬಂಗೇರ ಬರೆತಿನ ಸಂಸಾರಡೊಂಜಿ ಅಪಸ್ವರ ಮದಿಮೆ ದಾಂತಿ ಮದ್ರೆಂಗೆ ನಾಟಕಲೆಡ್ ಅಭಿನಯ ಮಲ್ತೊಂದು ಸುಮಾರು 50 ಹೆಚ್ಚು ನಾಟಕಲೆಡ್ ರಂಗ ಪಯಣ ಮಲ್ತೊಂದು ಇತ್ತೆ ನವಜ್ಯೋತಿ ಯುವಕ ಮಂಡಲ ಚಂದಳಿಕೆ ಮುಲ್ತ ಕಲಾ ಸಮಿತಿ ಬಿದ ಗುರ್ಕಾರೆಯಾದ ಜವಾಬ್ದಾರಿದ ಖಜ್ಜ ಮಂತೊಂದುಲ್ಲಾರು ಈರೆನ ಕಲಾ ಮನಸ್ಸು ನನಲ ಅರಲೊಂದಿಪ್ಪಡು ಕಿರಿಯ ಕಲಾವಿದರೆಗು ಈರೆನ ಸಾದಿ ಬೊಲ್ಪು ಏಪಲ ಇಪ್ಪಡು ಆರೋಗ್ಯ ಭಾಗ್ಯ ನೆಮ್ಮದಿಡು ಈರೆನ ಕಲಾ ಸೇವೆ ಇಂಚನೆ ಇಪ್ಪಡಂದು ನಟ್ಟೊಂದು ಈ ತಮ್ಮನದ ಓಲೆನ ಈರೆನ ಮಟ್ಟೆಲಿಗೆ ಅರ್ಪಿತ ಮಲ್ತೊಂದುಲ್ಲ. ಎನ್ನ ಕಾಲೇಜ್ ಲೈಫುಡು ಜೀವನದ ಸಂದರ್ಭಡು ನಾಟಕ ಮಲ್ಪನಂಚಿನ ಅವಕಾಶ ಒದಗಿದು ಬರ್ತಿತ್ತಂಡು ನಾಟಕೋತ್ಸವದ ಸಮಿತಿದ ಸದಸ್ಯರ ಎನ್ನ ಅಲ್ಲಿಪಾದೆ ಸಂಪತ್ ಕುಮಾರ್, ಸಂಪತ್ ಸನಿಲ್ ಮೇರ್ನ ನೇತೃತ್ವಡು ಹಲವಾರು ದಿಕ್ಕಡು ನಾಟಕ ಮಲ್ತೊಂದಿತ್ತ ಒಂಜಿ ನಾಟಕ ರಚನೆ ಮಲ್ತದು ಗೊಬ್ಬುನಂಚಿದ್ನಲ್ಲ ಒಂಜಿ ಅವಕಾಶ ತೆಗೆದಿತ್ತಂಡು ಆ ನೆನಪುಲು ಈ ಸಂದರ್ಭಡು ಮೆಲುಕುಪಾಡಿನಂಚಿನ ಒಂಜಿ ನೆನಪು. ತುಳು ನಾಟಕ ಇತ್ತೆ ನಮ್ಮ ಕಲಾವಿದರ್ಲ ಕಡಿಮೆ ಆತೇರು, ಕಲಾವಿದ ನಾಟಕಗಳು ನಡಪುನಂಚಿನ ಆನ್ನ ಪ್ರೇಕ್ಷಕರೆಲ್ಲ ಕಮ್ಮಿ ಆತಂಡು ದಯವನ್ನ ಇತ್ತೆ ಆನ್ಲೈನ್ದ ಪ್ರತಿಯೊಂಜಿ ಸಂದರ್ಭಲ್ಲ ಆನ್ಲೈನ್ಡ್ ಮಾತೆರ್ಲ ದೂಪೇರು ಪ್ರತಿಯೊಂಜಿ ವಿಡಿಯೋ ಮುಖಾಂತರ ಸಾಮಾಜಿಕ ಜಾಲತಾಣಕ್ಕೆ ಬುಡ್ನದಾದ್ರ ರಂಗ ವೇದಿಕೆಡು ನಾಟಕ ಮಲ್ಪನಂಚಿನ ಸಂದರ್ಭ ಭಾರಿ ಕಮ್ಮಿ ಆತಂಡು. ಅಂಚಿನ ಸಂದರ್ಭಡು ಈ ಬಂಟ್ವಾಳ ಘಟಕದ ಆಯೋಜನೆಡು ಇಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪುನ ಸಂದರ್ಭ ಭಾರಿ ಅಪರೂಪಡೊಂಜಿ ಅಪರೂಪ ಆತಂಡು. ಇಂಚಿನ ಕಾರ್ಯಕ್ರಮ ಮಲ್ಪೋಡನ್ನ ಆತ ಸುಲಭ ಇತ್ತು. ದೇವನ್ನ ಒಂಜಿ ರಾಣಿನ ಪಲ್ಲಕ್ಕಿಡು ತುಂಬೊಂದು ಪೋನಾಗ ರಾಣಿಗೆ ಸಂತೋಷ ಇಪ್ಪುಂಡು ದಯಬನ್ನ ಆ ಪಲ್ಲಕ್ಕಿನ ತುಂಬು ನಕಲಂಚಿಂದ ಬೇನೆ ಆ ರಾಣಿಗೆ ಗೊತ್ತಿಪ್ಪುಚ್ಚಿ. ಇಂಚಿಂದೊಂಜಿ ತುಳು ಕೂಟದ ಬಂಟ್ವಾಳ ಘಟಕದ ಆಯೋಜನೆ ಮಲ್ಪರ ಸುಭಾಷರು ಆ ಪಲ್ಲಕ್ಕಿನ ತುಂಬುನಂಚಿನ ಬೇನೆನು ತಾನು ನಿಂಗೊಂದು ಈ ಪೊರ್ಲುದ ಕೂಟನು ಈ ಸ್ಪರ್ಶಕಲಾ ಮಂದಿರ ಮಲ್ತೊಂದುಲ್ಲೇರು ಅರೆಗು ನನ್ನಲಾತು ಆ ಶಕ್ತಿನ ಕೊರಡು ಈ ಆರ್ಯಕಡ್ ಪಂಡ್ಲೆಕ ತುಳು ನಾಟಕ ಕಲಾವಿದರ ಒಕ್ಕೂಟ ಮಂಗಳೂರು 2003 ರಚನೆ ಆದ ತದನಂತರ 2016 ಬಂಟ್ವಾಳ ಇಂಚಿನ ಘಟಕ ಅಂಡು 40 ವರ್ಷ ಈ ಬಂಟ್ವಾಳ ಘಟಕ ಆಯೋಜನೆಡು ತುಳು ನಾಟಕೋತ್ಸವ ಮಲ್ಪನಂಚಿನ ಶಕ್ತಿನ ಸುಭಾಷರೇ ಕೊರಡು ಬಂಡದು ಎನ್ನ ರಡ್ಡು ಪಾತ್ರನ್ನು ಕೊನೆಗಳಿಸ ಒಂದು 40 ವರ್ಷ ಈ ನಾಟಕೋತ್ಸವ ಮುಂದುವರಿಯೋಡು ಬಂಡದು ಪನ್ನೊಂದು ಎನ್ನ ರಡ್ಡು ಪಾತ್ರೆಗೂ ಜುಕ್ಕಿ ಕೊರ್ಬೆ. ಧನ್ಯವಾದ. ನಮ್ಮ ನಾಟಕ ಪನ್ಪುಣ ನಮ್ಮ ಜೀವನನ ಒಂಜಿ ನಾಟಕ ನಮ್ಮ ಪುಟ್ಟುನ ಹಿಡ್ದು ಸೈನೇಟ ಆಪುಣ ಒಂಜಿ ನಮ್ಮನದ ನಾಟಕನೇ ಈ ನಾಟಕ ಸ್ಟೇಜನ್ ಮಲ್ಪುಣ ನಾಟಕ ಬೇತೇನೆ ಐತ ಪಿರಾವ್ದು ಏತ ಬೇನೋಡು ಅವೇನು ಬರೆಯೋಡು ಐತ ಬಣ್ಣ ಹಚ್ಚೋಡು ನಾಟಕ ಡ್ಯಾನ್ಸ್ ಐತ ಮ್ಯೂಸಿಕ್ ಐಕ ಲೈಟಿಂಗ್ ಐಟ ಕುಲ್ಲೆರೆ ತೂಯೆರೆ ಏತ ಪೂರ ವ್ಯವಸ್ಥೆ ಆಪುಂಡು ಐತ ಪಿರಾವ್ದು ಆ ಸಂಘಟನೆ ಮಲ್ತದ ಪ್ರಾಕ್ಟೀಸ್ ಮಲ್ಪುಣ ಐಕೊಂಜಿ ಜಾಗ ಏತ ಪೂರ ಭಂಗ ಉಂಡು ಅವೇನು ದಾಯ ಮಲ್ಪುಣು ಕಲಾವಿದೆ ఆయన కళను తొచ్చిపోందులే మాత విషయుడు ఒరి ಒಂಜೆಂಜೆಟ್ಟು ಹುಷಾರಿಪ್ಪುವೆ ఆయన ಕಲೆಯನ್ನು ತೊಚ್ಪಾನಾಗ ಆಯಕ್ಲ ಒಂಜಿ ನೆಮ್ಮದಿ ನಮ್ಮ ಎಂಚಿನ ಮಲ್ತನಲ್ಲ ನಮ್ಮ ಮನಸ್ಸದ ನೆಮ್ಮದಿ ಬೊಕ್ಕ ಬಂಜಿದ ನೆಮ್ಮದಿಗೋಸ್ಕರ ಪೂರ ಮಲ್ಪುಣ ಅಂಚಾದಿಪ್ಪುನಾಗ ಈ ನಾಟಕಡು ಅವಕ್ಕೊಂಜಿ ವ್ಯವಸ್ಥೆ ಮಲ್ತು ಕೊರೊಂದಿಪ್ಪುಣ ನಮ್ಮ ಸುಭಾಷನ್ನೇ ಮೂಲ ಬಂಟ್ವಾಳ ಐಕೊಂಜಿ ಮಹಾಮಲ್ಲ ವೇದಿಕೆ ಆರು ಮಲ್ತೊಂದುಲ್ಲೇರು ಆರಿಕ ನಿಜವಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಆರೇಕ್ಲ ತಿಕ್ಕೊಡಿತ್ತಂದು ದುಂಬಗ ಆರೇಕ ಅಂಚಿನ ಪ್ರಶಸ್ತಿ ಖಂಡಿತ ತಿಕ್ಕಡು ದಯಬಂಡ ಆರೇಕೋಸ್ಕರ ಬೆನ್ಪುಣ ಹತ್ತು ಆರು ಮಲ್ಪುಣ ಐತಪ್ಪಿರವ್ರದ್ದು ಬೆನ್ಪುಣ ಮಾತ ಕಲಾವಿದರೇಗ ಆರೇಕ ಖಂಡಿತ ದಾಲ ಮಲ್ಪುಜರು ಬೇತಕ್ಕಲೇಕೋಸ್ಕರ ಬೆಣದಿಪ್ಪುಣ ಆ ಮಾತ ಐತಪ್ಪಿರವ್ರದ್ದು ಪಂಡ್ರೆ ಪೋಪುಜಿ ದಯಬಂಡ ಆರು ಮಲ್ಪುಣ ಸೇವೆ ಪಂಡದ ಸುಖ ಇಜ್ಜಿ ವಾವ ಇತ್ತಿನ ಪೂರ ಸಂಘ ಸಂಸ್ಥೆಲ್ಲ ಉಲ್ಲೇರು ಅಂಚಾದಿಪ್ಪನ ಆರೆಗ ದುಂಬಗ ಮಲ್ಲ ಪ್ರಶಸ್ತಿ ಬತ್ತದು ಬಕ್ಕ ಈ ನಾಟಕ ಕಲಾವಿದರೇಕ್ಲ ಮನಸ್ಸಿಗೆ ನೆಮ್ಮದಿ ತೃಪ್ತಿ ಪೂರ ತಿಕ್ಕದು ದೇವರಿಗೆ ಮಾತರೇಕ್ಲ ಆಯುಷ್ಯ ಆರೋಗ್ಯ ಕೊರಡು ಬಂಡದು ನಟದು ಎನ್ನರೆಡ್ಡು ಪಾತ್ರ ಮುಗಿತ್ವೆ. ಧನ್ಯವಾದ. ಒಂಜಿ 30 ವರ್ಷ 32 ವರ್ಷದ ದುಂಬು ಎನ್ನ ಬಾಲ್ಯ ಜೀವನಡು ಲೈಟಿಂಗ್ ವ್ಯವಸ್ಥೆ ಮಲ್ತೊಂದಿತ್ತೆ ಅವಾಗ
ಒಂಜಿ ಕೆಲವು ಗೊಡ್ಡು ಕಾಂಪಿಟೇಷನ್ ಒಂದಿತ್ತು ಒಂಜಿ ಕಾರ್ ಒಂದು ತುಳುವೇರು ಕಾರ್ಲದ ಪ್ರಶಸ್ತಿ ಅಂಚ ಆ ನೆಟ್ಟು ಒಂಜಿ 7 ದಿನೊಟ್ಟು 7 ಊರ್ದಕ್ಕಲು ಬರ್ತದೆ ನಾಟಕ ಮಲ್ತು ಇತ್ತೇರು ಆ ಟೈಮುಡು ಇತ್ತದ ಮೊಬೈಲ್ ಬರ್ತದೆ ಆ ನಾಟಕ ಎಂಚ ಉಂಡ ದಾದ ಉಂಡ ಒಂದು ಬೇತೆ ವಿಷಯ ಅಂಡ್ ಆ ಟೈಮುಡು ಒಂಜೊಂಜಿ ಆ ಒಂಜಿ ಸೀನ್ಗೆ ವಾನ ಮುಂದ ಲೈಟ್ ಬೋರ್ಡು ಆ ವಾನ ಮುಂದ ಎಂಚ ಆವಡವು ಪಂಡದ ಎಂಕಲು ಒಂಜಿ ದಿನೋಡು ತುಂಬ ಎಂಕಲು ಅವೇನು ಪ್ಲ್ಯಾನ್ ಮಾಡೋದಿತ್ತ ಇತ್ತೆದ ವಿಷಯ ಬರ್ಪುಜಿ ಮ್ಯೂಸಿಕ್ ದಕ್ಕಲು ಪೂರ ದಿಕ್ಕುವೇರು ಹೊರ ಎಂಕ್ ಇನ್ನು ಮಲ್ಲ ನಾಟಕದ ಇಪ್ಪೇರು ಅಪಗ ನಾರಡ ಕೇಂದ್ರ ಉಂಡು ದುಂಬುದ ಖಂಡದ ನಾಟಕ ಅವ ಅದು ಇತ್ತದ ಅವ ಅಂದು ಅವಕಾಗಲು ಪನ್ಪೇರು ದುಂಬುದ ಕಂಡ ನಾಟಕನೇಂದು ಪಂಡ ಎಂಕಲ್ ಜಪ್ಪುಲ್ಲ ಕಂಡೋಡೆ ಆ ಬರ್ಸ ಬರಡು ಎಂಚಿನ ಬರಡು ಆ ಟೈಮದ ಒಂಜಿ ಆ ಕತೆ ಒಂಜಿ ಬೇತೇನಿ ಆ ಪಿರಾವಡು ಒಂಜಿ ಕ್ರಾಂಪ್ಟ್ ಪನ್ಪುರ ಒಂಜಿ ಸೀನ್ ಆ ಸೀನಾನಾಗ ಒಂಜಿ ಕುಡೋರಿ ಬರ್ತದೆ ಅವನಿ ಅಂಚೆ ಕೆಲವು ಒಂಜಿ ನೆನಪು ಬರ್ಪುರ ಅಂಚಿನ ಒಂಜಿ ಪ್ರಸಂಗನೆ ಅನ್ನಿಕ್ಲೆ ಪಂಡೆ ಅಂಚಾದಿ ನೆನಡಿಲೆ ಲೆತ್ತಿನಕ್ಲಿಗೆ ಮತ್ತೆ ಧನ್ಯವಾದಗಳು ಸುಭಾಷ್ ಅಣ್ಣಗೆ ನಿಜವಾದ ಧನ್ಯವಾದ ದಯಪಂಡ ಸುಭಾಷ್ ಅಣ್ಣನ ನಾಟಕದಲ್ಲಿ ಇನಿ ಇತ್ತೆ ತೂತುಜಿ ಆಡ ಆ ಟೈಮುಡು ವಾರಡು 7 ದಿನಕ್ಕೂ 7 ದಿನಲ ಲೈಟಿಂಗ್ ಮಲ್ಪಿನಂದು ಮಲ್ದೆ ದಾನ ಪಂಡ ಕಡ ಕಾರ್ಲ ಅಂಚಿ ಪೂರ ಹಾಕಲನೆ ಅಪಗ ಆರು ಇಂಚಿ ತಿಜೇರು ಆಡ ನಾಟಕದ ಒಂಜಿ ಪಾರ್ಟ್ ಆ ಒಂಜಿ ಪಾತ್ರೆರ್ನ ಒಂಜಿ ಡೈಲಾಗ್ ಅಪಗ ಬರೋ ಒಂಜಿ ಇತ್ತೆ ಪುರ ಏನು ಮಿಕ್ಸರ್ ಒಂದು ಪುರ ಬತ್ತಿತ್ತಡೆ ತುಂಬು ದಾದ ಇತ್ತದೆ ಒಂಜಿ ಪಾತ್ರೆರ್ನಾಗ 4 ಪಾತ್ರೆರ್ಲಕ ಬರೋಡು ವಿಲನ್ಗೆ ಆ ಕೆಂಪು ಲೈಟ್ ಆ ಟೈಪುಡು ಪೂರ ದುಮ್ಮದ ನಾಟಕ ಒಂದಿತ್ತು ಇತ್ತೆದ ನಾಟಕ ದಾಲೆಜ್ಜಿ ಪೂರ ಇರ್ನ ಎಲೆಕ್ಟ್ರಾನಿಕ್ ಲೆಕ್ಕನೆ ಒಂಜಿ ಮಿತ್ತು ಬಟನ್ ಪೂರ ಲೈಟ್ ಹೊರನೆ ಅಂಡು ಅಂಚಾದಿ ಪುರಾಗ ಸುಭಾಷ್ ಅಣ್ಣಗೆ ಧನ್ಯವಾದ ಪಂಡದು ಪಾದರ ಮುಕ್ಪ ಎಂಕ್ ವೇದಿಕೆ ಕುಲ್ಲರ್ದ ಕಬು ಗೊತ್ತಾಂಡು ಶಾಮ್ಯಾನ ಮಾಲಕರ್ನ ಸಂಘದ ಸಭೆನ ದಾಯ್ತಂದ ಅರ್ಥ ಇದನ್ನು ಹೆಚ್ಚಿನ ಶಾಮ್ಯಾನದ ದನಿಕುಲ್ನಕುಲರು ಆಂಡ ಭಾರಿ ಖುಷಿಯಾದ ವಿಚಾರ ಅಂಡ ನಾಟಕದ ಪಂಡ ಎಂಕ್ಲೆ ನೆನಪಾಪಣೆ ಮಂಜು ವಿಟ್ಲ ಆರ್ನೊಂಜಿ ಕೈಟ್ ಎಂಕೊಂಜಿ ಶಾಲೆ ಆರು ಪಾಡ್ನೊಂಜಿ ಎಂಕ್ ತಿಕ್ಕಿನ ಭಾಗ್ಯವು ಅವೇ ರೀತಿ ವಿಟ್ಲದ ಒಂಜಿ ನಾರಾಯಣ ಶೆಟ್ಟಿ ಸನ್ಮಾನ ಮನ್ಪುಣವು ಭಾರಿ ವರ್ಷಗೂ ತುಂಬು 35 ವರ್ಷ ತುಂಬು ವಿಟ್ಲಡ್ ಮಿಂಚಿನ ಹಾಕ್ಲಾಕ್ಲು ಇತ್ತ ವಿಟ್ಲ ಬಿಡ್ದು ಇಂಚಿ ಬತ್ತಿನದಕ್ಕೆ ಹಾಕ್ಲೆ ಅಲ್ಪ ಕಣ್ಮರಿ ಆತೇರು ಮುಲ್ಪ ಕಣ್ಮಣಿ ಆತೇರು ಭಾರಿ ಖುಷಿಯಾಗುಂಡು ಈ ನಾಟಕ ಸಂಘಟನೆ ಮಾತೆಟ್ಲ ಸಂಘಟನೆ ಬೋಡಿ ದಂಡ ನಾರಾಯಣ ಶೆಟ್ಟಿ ಅಂಚಿನ ಗುರುತಿಸೋಡ್ದಂಡ ನಮ್ಮ ಸಂಘಟನೆ ಐತೆ ನಾಟಕ ಈ ತುಳು ಕಲಾವಿದರನ್ನ ಒಕ್ಕೂಟ ಇತ್ತನೆಗೋಸ್ಕರ ಆರಿನೊಂದು ಗುರುತಿಸಾರಂಡು ಇದನ್ನ ಏರ್ಲ ನಮ್ಮ ಈ ಸಂಘಟನೆ ಶಾಮ್ಯಾನ ಇಪ್ಪು ಲೈಟಿಂಗ್ಸ್ ಇಪ್ಪು ಅತನ ಕ್ಯಾಟ್ರಿಂಗ್ ಇಪ್ಪು ನಮ್ಮನ್ನು ಏರ್ಲ ಗುರುತಿಸೋಜಿರು ಮಾತ ನಮ್ಮ ಒಂಜೆ ಕೊಂಚ ಪೂರಾಕಂದು ನಾಟಕದ ಕ್ಲೌಡ್ ಸ್ಟೇಜ್ದ ಕ್ಲೌಡ್ ಲೈಟಿಂಗ್ಸ್ ಆವಡು ಅತನ ಡೆಕೋರೇಷನ್ ಆವಡು ಕ್ಯಾಟ್ರಿಂಗ್ ಆವಡು ನಮ್ಮತೆಗೆ ಇತ್ತನಕ್ಲಿ ಇತ್ತೆ ಒಕ್ಕೂಟದಾತು ಅಥವಾ ನಮ್ಮ ಸಂಘಟನೆದಾತು ನಮ್ಮ ಒಂಚೂರು ಸಮಾಜದ ಗುರುತಿಸೋವಿರು ನಮ್ಮನ್ನು ಇಂಚಿನ ಸಂಘಟನೆ ಇತ್ತನೆಗೋಸ್ಕರ ಅಂಚನೆ ನಮ್ಮ ಸುಭಾಷ್ ಚಂದ್ರರು ಸುಮಾರಾತು ಜನ ಪಂಡೇರು ಆರೇನು ಏತು ಪಂಡಲ ಯಾವಂದು ದಂಡ ಆರೆಗೆ ಏತು ಏಪ ಟೈಮ್ ತಿಕ್ಕೊಂಡು ಗೊತ್ತಜ್ಜಿ ಒಯ್ಟು ಪುರ ಆ ಸಂಘಟನೆ ಪುರ ಉಳ್ಳೇರು ಗೊತ್ತಜ್ಜಿ ನಿಜವಾದ ಆರಿನ ಸ್ವಾರ್ಥ ಇಜ್ಜಿ ಆರು ವಾಕ್ಯಗೋಸ್ಕರನೇ ಬೆನ್ಪೇರು ಪ್ರತಿ ಒಂಜೆಟ್ಲ ಬೆನ್ನೊಂದುಲೇರು ಪ್ರತಿ ಒಂಜೆತಲ ಒಂಜತೆ ಯೋಚನೆ ಮಂತಂದ್ಲೇರು ಅವೇ ರೀತಿ ಈ ಒಂಜಿ ವಾರದ ಮುಲ್ಪ ಈ ನಾಟಕೋತ್ಸವ ಮಂತದ ಮಾತ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ದು ಎಡ್ಡೆ ರೀತಿಯಿಂದ ನಡಪಡೋದಿಲ್ಲರು ಅರೆಗೆ ದೇವರ ನನಾಥ ಆರೋಗ್ಯ ಆಯುಷ್ಯ ನೆಮ್ಮದಿ ಕೊರಡು ಅವೇ ರೀತಿ ಈ ಕಲಾವಿದರನ್ನ ಕಷ್ಟ ಗೊತ್ತಿತ್ತನ ಬಾಕಲ ಉಳಾಯಿ ತೆರೆಯೋಣ ಮಾತ್ರ ಈ ಕಷ್ಟದಾನೆ ಗೊತ್ತಾವತ್ತೆ ಆಂಡ್ ಆ ಕಲಾವಿದರಿಗೆ ಆರೋಗ್ಯ ನೆಮ್ಮದಿ ಇಪ್ಪಡ ಬಂಡದ್ದು ಎಂಕ್ಲೆಗೆ ಅವಕಾಶ ಕೊರ ನೆನಕ್ಲೆ ಪುರ ಹೊಂದಿಸೋದು ಎನ್ನ ಪಾತ್ರ ಅಂತವೆ. ನಮ್ಮ ಇವತ್ತಿನ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸಿಕೊಂಡಿರೋ ಬಾಬು ಅವರು ನಾನು ನೋಡಿದ ರೀತಿಯಲ್ಲಿ ವಿಟ್ಲದ ಯಾವುದೇ ಕಾರ್ಯಕ್ರಮ ಧಾರ್ಮಿಕ ಸಾಂಸ್ಕೃತಿಕ ಅಥವಾ ಕಲೆ ಇದ್ದರೆ ಅದರಲ್ಲಿ ಕೊಡುಗೈ ದಾನ್ಯ ಆದಂಥ ಬಾಬಣ್ಣ ಬಹಳ ಒಳ್ಳೆಯ ಮೃದು ಹೃದಯದ ಸರದಾರ ಅಂದರೆ ತಪ್ಪಾಗಲಾರದು. ನಾನು ನೋಡಿದ್ದೆ, ನಾನು ಮಕ್ಕಳ ಸ್ಪರ್ಧೆ ಮಾಡಿದ್ದೆ ಕಾಲೇಜ್ ಮಕ್ಕಳದು. ಆವಾಗ ಬೇಕಿತ್ತು ದುಡ್ಡು, ನಾನಿದ್ದೇನೆ ನೀವು ಮಾಡಿ ಅಂತ ಹೇಳುವ ಆ ಮನೋಭಾವ ಇದೆಯಲ್ಲ, ಅದಕ್ಕೆ ಶರಣೆನ್ನುತ್ತಾ ಇವತ್ತಿನ ಆಗಮನಕ್ಕೆ ಇರುವಿಕೆಗೆ ನಿಮ್ಮ ಪ್ರೀತಿಯ ಮಾತುಗಳಿಗೆ ತಲೆಬಾಗಿ ನಮಿಸ್ತಾ ವಂದನೆ ಸಲ್ಲಿಸ್ತಾ ಇದ್ದೇನೆ. ಹಣತೆ ಹಚ್ಚಿ ದೀಪ ಒರೆಸಿ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡಿದವರು ಶಾಮ್ಯಾನಮಾಲ ಸಂಘದ ಘಟಕದ ಅಧ್ಯಕ್ಷರಾಗಿರುವಂಥ ನಾನು ಬಹಳ ಪ್ರೀತಿಸುವ ವ್ಯಾಕ್ಸಿನ್ ಸ್ಪೀಕರ್ ಅವರು. ಸರ್, ನೀವು ಭಾಳ ಚೆನ್ನಾಗಿ ಮಾತಾಡಿದ್ದೀರಿ. ನನಗೆ ತುಳು ಬೇಡ, ಕನ್ನಡದಲ್ಲೇ ಮಾತಾಡೋಣ ಅಂತ ಹೇಳ್ತಾ ತುಳು ಕನ್ನಡ ಬೆರಕೆ ಮಾಡಿ ಮಾತಾಡಿದ್ದೀರಿ. ನಿಮಗೆ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಎತ್ತರದ ನಿಲುವು, ಆಕರ್ಷಕ ವ್ಯಕ್ತಿತ್ವ, ಸಣ್ಣ ಮುಗುಳ್ನಗೆ ಅದರೆಲ್ಲರೂ ಮನತುಂಬಿಸುವಂಥ ನಮ್ಮ ಹೀರೋ ಯಾರನ್ನು ಚಂದದ ಹುಡುಗ ಇಲ್ಲಿದ್ದರೆ ಬಹುಶಃ ಅದು ರೋಷನ್ ಡಿಸೋಜರ್ ಅವರು.
ಭಾಳ ಪ್ರೀತಿಸುವ ಗೌರವದ ಯುವಕ ಮತ್ತು ಎಲ್ಲರ ಹತ್ರ ಭಾಳ ಪ್ರೀತಿಯಿಂದ ಒಪ್ಪಿಕೊಳ್ಳು ಅಂತ ರೋಷನ್ ವಿಶ್ವ ನಿರ್ಗಮಿಸಿದ್ದಾರೆ. ಅವರಿಗೂ ಕೂಡ ಗೌರವಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ, ಇನ್ನು ನಮ್ಮ ಸಿದ್ದಕಟ್ಟೆಯ ವೀರೇಂದ್ರ ಸರ್ ಅವರು, ನಾನು ಭಾಳ ವಕೀಲರು ಆದರೆ ಮಾತಾಡೋ ತುಂಬ ವಿಚಾರಗಳನ್ನು ಹೇಳಿದರು. ತನ್ನ ಮನದಾಳದ ಮಾತುಗಳೊಟ್ಟಿಗೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದಿರಿ. ನಿಮ್ಮ ಆಗಮನಕ್ಕೆ ವಂದನೆಗಳನ್ನು ಸಲ್ಲಿಸ್ತಾ, ಇನ್ನು ಧನರ್ ಶೆಟ್ಟಿ ಪರಂಗಿಪೇಟೆಯ ನನ್ನ ಹಳೆಯ ಮಿತ್ರ ನನ್ನಷ್ಟೇ ಚಂದ ಕೂಡ ಇದ್ದಾರೆ ಅಂತ ಧನರ್ ಶೆಟ್ಟಿಯವರಿಗೂ ಕೂಡ ಗೌರವಪೂರ್ವಕ ಧನ್ಯವಾದಗಳನ್ನು ಕೊಡ್ತಾ ಇದ್ದೇನೆ. ಇನ್ನು ಬಂಟ್ವಾಳ ವರ್ತಕ ಸಂಘದ ಮೈಕಲ್ ಡಿಸೋಸ್ತಾರು ಇವರು ಕೂಡ ಹಾಗೇನೆ, ನಾನು ನೋಡಿದ ಮಟ್ಟಿಗೆ ಬಹಳ ಖುಷಿ. ಅವರ ನಗು ಎಲ್ಲರನ್ನೂ ಮೆಚ್ಚಿಕೊಳ್ಳುವಂಥದ್ದು ಮತ್ತು ಎಲ್ಲರ ಸಹನ, ಎಲ್ಲ ಕೆಲಸ ಮಾಡೋರ ಹತ್ರ ಕೂಡ ಪ್ರೀತಿಯಿಂದ ಒಪ್ಪಿಕೊಳ್ಳುವಂಥ ವ್ಯಕ್ತಿತ್ವ ಇರುವ ನಿಮಗೆ ದೇವರು ಯಾವತ್ತೂ ಕೂಡ ಕೈ ಬಿಡೋದಿಲ್ಲ ಅಂತ ಧೈರ್ಯ ಇದೆ. ನಿಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತಾ, ಇನ್ನು ಹಿರಿಯರಾಗಿರುವಂಥ ಗಣೇಶ್ ಕಾಮತ್ರವರು, ಉಪಾಧ್ಯಕ್ಷರು ದಕ್ಷಿಣ ಜಿಲ್ಲಾ ಶಾಮಿ ಮಂಗಳೂರು, ಇದರ ಗಣೇಶಣ್ಣ, ನಿಮ್ಮನ್ನು ಹೇಗೆ ಮರೆಯಲಿ ಹೇಳಿ. ನಾನು ಬಣ್ಣ ಹಾಕುವಾಗ ನೀವಿದ್ದಾಗ ಮಾತ್ರ ಜೀವ, ಲೈಟಿಂಗ್ಸ್ ಇರ್ಬೋದು, ಏನೇ ಇರ್ಬೋದು, ನಿಮ್ಮನ್ನು ಖಂಡಿತ ಮೂಡಬಿದ್ರಿಂದ ನೆನಪಾಗೋದು ನಿಮ್ಮದು ಗಣೇಶಣ್ಣ. ನಾನು ಬಂದಾಗ ಜಿಮ್ ಆಯಿತು. ನಿಜವಾಗಿ ನಿಮ್ಮ ಸಾಧನೆ, ನೀವು ಕೊಟ್ಟ ಕೊಡುಗೆ ಅದು ಯಾವತ್ತೂ ಮರೆಯಲಿಕ್ಕೆ ಸಾಧ್ಯ ಇಲ್ಲ. ಯಾವ ಕಲಾವಿದರು ಮರೆಯಲಿಕ್ಕೆ ಸಾಧ್ಯ ಇಲ್ಲ. ಯಾವ ಕಾರ್ಯಕ್ರಮವು ಯಶಸ್ವಿ ಆಗಬೇಕಾದ್ರೆ ನೀವಲ್ಲಿ ಬೇಕಿತ್ತು. ನಾವು ಇಲ್ಲಿಗೂ ಕೂಡ ಯುವಜನ ಮೇಳ ಆಗುವ ಕೂಡ ನಿಮ್ಮನ್ನು ಕದ್ದಿದ್ದೇವೆ. ಬಂಟ್ವಾಳ ಕೂಡ ಕದ್ದ ನೆನಪು ನಮಗಿದೆ. ರಮಣತ್ರಯವರು ಸೇರಿಕೊಂಡು ಕರೆದು ಆ ಕಾರ್ಯಕ್ರಮ ತುಂಬ ಯಶಸ್ವಿಗೊಳಿಸಿದವರು ತಾವುಗಳು. ನಿಮ್ಮನ್ನು ಕೂಡ ಗೌರವಪೂರ್ವಕವಾಗಿ ವಂದನೆ ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಈ ಪ್ರಭಾಕರ್ ಶೆಟ್ಟರು, ಪ್ರಭಾಕರಣ ಅಂದಾಗ ನೆನಪಾಗುತ್ತೆ. ಪ್ರಭಾಕರಣ, ನೀವು ಕೂಡ ಗೌರವಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸ್ತೇನೆ. ಹಾಗೆ ಕ್ಯಾಟ್ರಿಂಗ್ ಮಾಲಕರಾಗಿರುವಂಥ, ಸಂಚಾಲಕರಾಗಿರುವಂಥ ನಾರಾಯಣ ಪೂಜಾರಿ ಅವರು, ಅಣ್ಣ ಭಾಳ ಪ್ರೀತಿದ ಮನುಷ್ಯಂಕೇರಿ, ಒಂದು ಎನ್ನಲೆಕ್ಕನ ತರ ಆತನಿ ಅಣ್ಣ ಭಾರಿ ಪ್ರೀತಿ ಇರ ಮೋಕೆಡಿ ಇರ ಧನ್ಯವಾದ ಕೊರಂದುಳ್ಳೆ. ಇನ್ನು ನನ್ನ ಪ್ರದೀಪ್ ರೈಕಲು, ಸರ್ಬೇಶ್ವರ ಸ್ವಾಮಿ ಮಾವಿನ ಕಟ್ಟೆ, ಜವಣೆ ಪೊರ್ಲುದ ತೆಲಿಕೆ ಅಂಚನೆ ಯಶಸ್ಸಾಲೆ ಇದು ದೇವರ ಏಪಲ ಕೈ ಬಿಡೇರು ಆಶಯದೊಟ್ಟಿಗೆ ಹಿರಿಯಾಗಿ ಸೊಲ್ಮೆ ಸಂದವ ಅಂಚನೆ ಇನಿ ಅತಿ ವಿಶೇಷವಾದ ಇಂಗ್ಲೊಟ್ಟಿಗೆ ಪುನರ್ ಬಂಗಾರದ ಗುಲಾಬಿಗೆ ಪರಿಮಳ ಬಂದರೆ ಹೇಗೆ ಅಂಚಿನ ಗುಹಂದನಣ್ಣೆ ಕೊಡುಗೈ ದಾನಿ ಅಂಚಿನ ಅಮ್ಮೇರಿನ ಮಗೆ ಬಹುಶಃ ಧಾರ್ಮಿಕ ಆಡು ಒಯ್ವೆ ಕೆಲಸ ತಾನು ಒಳ್ಳೆ ಪಣ್ಪನ ಬಹುಶಃ ಜೋಕುಲೆ ಕಾರ್ಯಕ್ರಮ ಕೂಡ ಸ್ವತಃ ಫ್ರೀ ಬಸ್ಸನ್ನು ಕೊಡ್ತು ಒಂಜಿ ವ್ಯಕ್ತಿತ್ವನ ಇರು ನೇಪಲ ಐಕ್ಲು ಮರಪಾಯ ಅಂಚಿನ ಇರೆಗೆ ಸೊಲ್ಮೇಲೆ ಸಂದವ ಬೊಕ್ಕ ಸರಪಾಡಿ ನೆನಪುನೇ ಮಲ್ಲಾಳ್ಪದ ಪಿಲಿ ಆರ್ನ ಮಗೆ ಬಹುಶಃ ಅಲ್ಪ ಪಂಚಾಯತ್ ಅಧ್ಯಕ್ಷರಾದ ಜನಸಾಮಾನ್ಯರಿಗೆ ಸ್ಪಂದನೆ ಮಾಡ್ತೀನಿ ಅಂಚಿನ ಧನಂಜಯ ಶೆಟ್ರು ನನ್ನ ಆತ್ಮೀಯ ಮಿತ್ರ ಕೂಡ ಹಿರಿಯ ಕೂಡ ಸೊಲ್ಮೆ ಸಂದವೆ ನನ್ನ ಕೊಡೆ ಪಂಟೇರು ಗಣೇಶ್ ಪ್ರಭುಕುಲು ಎಂಕ್ಲೊಟ್ಟಿಗೊಳ್ಳೇರು ಎಂಗ್ಲು ಪ್ರತಿಯೊಂದು ಕಾರ್ಯಕ್ರಮ ಎಂಗ್ಲು ಸಹಕಾರ ಕೊಡ್ಬಿಡಾರು ಗಜೇಂದ್ರಿ ಸಾರಿ ಇದನ್ನು ಮರ್ತು ಬಿಡಿ ಮಾರೆ ಎಂಗ್ಲೊಟ್ಟಿಗೆ ಬೇಲೆ ಮಾಡ್ಬಿಡ್ತಾರೆ ಹಿರಿಯ ಕೂಡ ಸೊಲ್ಮೆ ಸಂದವೆ ಅಂತಾನೆ ವಿಶೇಷವಾದಿ ನಾಟಕಕ್ಕೆ ಸಹ ಜನ ಬತ್ತಿದ್ದಾರೆ ನಿಗಲೇ ಮಾತಿರಲ್ಲ ಬಾರಿ ಪ್ರೀತಿ ಕೋಡೆದಂತೂ ಪವರ್ಫುಲ್ ಜನಕ್ಕಲು ನಾಟಕ ತುವೇರ ಖಂಡಿತ ನಾಟಕ ಜನ ಬರ್ಪೇರು ನಾಟಕ ಕಲಾವಿದ ಮಸ್ತ್ ಸಂಸ್ಥೆಲ್ಲ ಮುಪ್ಪ ಪುಟ್ಟದುಂಡು ಹಳ್ಳಿ ನಾಟಕ ಸಂಘಟನೆ ಆತುಂಡು ಆಂಡ ಮುಟ್ಪ ಸ್ಪರ್ಧೆಗೆ ಬಾರಿ ಉತ್ಸಾಹ ಎಂಗ್ಲು ಪ್ರೋತ್ಸಾಹ ಕೊಡ್ತೀರಿ ಪ್ರತಿ ತಂಡದಾಗಲೇ ಬತ್ತದ ಎಂಗ್ಲು ಪ್ರೋತ್ಸಾಹ ಕೊಡ್ತೀರಿ ಆ ಪ್ರೋತ್ಸಾಹ ನಾಟಕ ಆವೊಂದುಂಡು ಜನ ನಾಟಕ ಸುರಾಯಿಗಳು ನಾಟಕ ಜನ ಬರ್ಪೇರು ಧೈರ್ಯ ನಾಟಕ ಬಾರಿ ವಿಶೇಷವಾದ ಪ್ರತಿ ಒರಿಲ ಹೊರ ₹100 ಕೊರ್ನಾಂಡು ಐನು ಆಜು ದಿನಲ್ಲ ಡ್ರಾ ಹಾಕೊಂಡು ಆಯ್ತು ಬೊಳ್ಳಿದ ಪದಕ ಕೊರ್ಪ ಮಂಜು ಒಳ್ಳೆ ಮಳ್ತಿದ್ದೀರಿ ಅವು ಸುಭಾಷಣೆ ಮಾತ್ರ ಮಳ್ತಿತ್ತನ ಏರೇ ಒಂದು ಸರ್ತಿ ₹100 ಜೊತೆಗೆ ಎತ್ತನಾಂಡು ಬಹುಮಾನ ಅವು ನಿರಂತರ ನಡ್ತಂದು ಇಪ್ಪುಂಡು ಪ್ರತಿ ದಿನಲ್ಲ ಕಡೆಯನ್ನು 3 ಸರ್ತಿ ಆನೆ ದೆತ್ತೆ ಆಯ್ತು ಒಡಗ ಪೋತನ ಬಹುಮಾನ ಅವು ಸಂತೋಷ ಲಕ್ಕಿ ಡಿಪ್ ಆ ಥರದ ಯೋಜನೆ ಮಾಡ್ತಿದ್ದಾರೆ ಸ್ಪರ್ಶ ದನಿ ಆರು ಮಾತ ಕಲಾ ಸಂಸ್ಥೆಗಳಿಗೆ ಸಂಘ ಸಂಘಟನೆಗೆ ಮತ್ತು ಜೀವಾಳ ಕೃಪನ ಆರು ಹುಷಾರು ಸದ್ದು ಗದ್ದಲವಿಲ್ಲದೆ ಕೆಲಸ ಮಾಡಬಲ್ಲ ಸುಭಾಷ್ ಚಂದ್ರ ಜೈನ್ ಅಂದು ಬೇಡ ತಪ್ಪ ಅಂದು ಅಂತಿನ ಅರೆ ಕೂಡ ಸೊಲ್ಮೆ ತಂದ ಅದು ಪಕ್ಕ ವಿಶೇಷವಾದ ಹಿಂಗೆ V4 ಚಾನಲ್ ತಕ್ಕಲು ಇನ್ನು ಲೈಟಿಂಗ್ ಇಪ್ಪು ಮಿಕ್ಲಿಪ್ಪು ಮಾತಾಡಿಪ್ಪ ತೊಟ್ಟಿಗೆ ಇಡೀ ಎಂಗ್ಲು ಪ್ರೋತ್ಸಾಹ ಕೊರ್ಪನಾಗ ನಿಕ್ಲೆ ಎಂಕ್ಲೆ ದೇವೇ ನಿಕ್ಲೆ ಮಾತಾಡ ಅದು ತಗ್ಗದು ಸೊಲ್ಮೆ ಸಂದದ ಎನ್ನ ಧನ್ಯವಾದ ಕಾರ್ಯಕ್ರಮ ಉಂಟಾಗ